ಹಾಯ್ ಹಲೋ ನಮಸ್ಕಾರ ಮಾಂತಿರಿಗಳ ಯಾನೇನೆ ಕುಜಾಲ ಉದ್ದ ಬರೀ ಇರ್ಬೋಡದು ಒಂಜಿ ಆಯಿಲನ್ನು ಇಲ್ಲಲ್ಲಿ ರೆಡಿ ಮಂತೊಂದುಲ್ಲೆ ಮೇಲೆ ನಿಕ್ಕೆ ದಾಯ್ತು ಮತ್ತು ಪದಾರ್ಥ ಬೋಡೊಂದು ತೂಕ ಒಂಜಿ ಕೈ ಪುಡಿ ಆತು ಕರಿಬೇವಿನ ಸೊಪ್ಪು ತೆತ್ತೊಂದೆ 2 ಚಮಚದಾತು ಮೆಂತ್ಯ ತೆತ್ತೊಂದೆ ಒಂಜಿ 4 ನೆಲ್ಲಿಕಾಯಿ ತೆತ್ತೊಂದೆ ಎಲ್ಲಿ ಕಟ್ ಮಂತದಿಡಂದೆ ಇಂದು ಬರ್ತದೆ ಕಲ್ವಂಜಿ ಸೀಡ್ಸ್ ಅಂತ ಪಂಪೀರು ಮುಳ್ಳೆನ ಅಲೋವೆರಾ ತೆತ್ತೊಂದೆ ಬುಕ್ಕ ತಾರಾಯ್ದೆಣ್ಣೆ ಪ್ಯೂರ್ ತಾರಾಯ್ದೆಣ್ಣೆ ತುದಿದಿತ್ತೊಂಡ್ಲೆ ಇತ್ತೆಯಾನ ಈ ಕರಿಬೇವಿನ ಸೊಪ್ಪು ಉಂಡತೆ ಇನ್ನು ಪೊರ್ಲು ದೆಕ್ಕದು ದಿತ್ತೊಂದೆ ಒಂಜಿ ಮಿಕ್ಸಿ ಜಾರ್ಗೆ ಕರಿಬೇವಿನ ಸೊಪ್ಪು ನಮ್ಮ ದೆತ್ತೊಂಚಿನ ಮಾಂತ ಪದಾರ್ಥನ್ಲ ನೆಕ್ ಪಾಡೋನ್ಗ ಅಲೋವೆರಾನ್ಲ ನಮ್ಮ ಎಲ್ಲಿ ಅದು ನನ್ನ ಸೈಡ್ ಇಡ್ತಿರ ಮುಳ್ಳೋನು ಪುರ ದೆತ್ತದು ಎಲ್ಲಿ ಅದು ಕಟ್ ಮಂತದ ಪಾಡೋನ್ಗ ನಿನ್ನೆ ಒಟ್ಟಿಗೆನೆ ಯಾನು ಒಂಜಿ 2 ಸ್ಪೂನ್ ದಾತು ಅಗಸೆ ಬೀಜ ಅಂತ ಪಂಪಿರತ್ತೆ ಐನ್ಲ ಪಾಡೋಂದೇನು ಬುಕ್ಕಯ್ಯನ ನಿಕ್ಕ ತಾರಾಯ್ದೆಣ್ಣೆನ ಮೈತೊಂದುಳ್ಳೆ ತಾರಾಯ್ದೆಣ್ಣೆನ ಮೈತೊಂದು ನಿನ್ನ ನಮ್ಮ ಕಡೆವು ನೋಡು ಪೇಸ್ಟ್ದ ಲೆಕ್ಕನೆ ಮಂತವ್ ನೋಡು ಮಂತೊಂದು ಆಯ್ನ ಹಿಡಿದು ಬುಕ್ಕ ಮೂಲಿಯಾನೊಂಜಿ ಬಾಂಡ್ಲಿ ದೆತ್ತೊಂದೆ ಬಾಂಡ್ಲಿಲಾತೆ ನಮ್ಮ ಕರ್ಬದ ಬಾಂಡ್ಲಿನೇ ದೆತ್ತವ್ ನೋಡು ದೆತ್ತೊಂದು ಐಕ್ಯಾನ ಎಣ್ಣೆ ಮೈತೊಂದುಳ್ಳೆ ಎಣ್ಣೆ ಮೈತೊಂದು ಆಯ್ನ ಹಿಡಿದು ಬುಕ್ಕ ನಮ್ಮ ಪೇಸ್ಟ್ ಮಂತನ ಜಿರ ಈ ಒಂಜಿ ಪೇಸ್ಟ್ ಉಂಡತೆ ಐನ ಪೂರ ಈ ಎಣ್ಣೆಗೆ ಪಾಡೊಂದು ನಿನ್ನ ನಮ್ಮ ಪೊರ್ಲು ಕೊದಿಪಾವು ನೋಡು ನೀಗ್ಲು ಕೊದಿಪನಾಗಲಾತೆ ಎಲ್ಲಿಯ ಸೂಟು ನಿನ್ನ ಕೊದಿಪವನ್ಗ ಈತ್ ಕೊದಿನ ಎತ್ತಾರು ಆಫ್ ಮಾಡ್ಬಿಟ್ಟೈತೆ ಅಲ್ಲೇನ ಅತ್ತಿಗೆನ ಮಗಲ್ಲ ಬತ್ತದಲ್ಲ ಇತ್ತೆ ಈ ಎಣ್ಣೆ ಪೂರ ಚೌಳಿ ಆಯ್ತು ನಮ್ಮನೇನು ಮಂತನಿ ಬುಲ್ಪುಗು ನಮ್ಮ ದಿಪ್ಪುಗ ಅಂಚನೆ ನಮ್ಮ ಕಡೆ ಇಟ್ಬಿಡೋಡು ನಿನ್ನ ಬುಲ್ಪುಗು ನಿಗ್ಲಿಗೆ ತೋರಿಸ್ಬೋಬೆ. ಹಾಯ್ ಹಲೋ ನಮಸ್ಕಾರ ಮಾಂತಿರಿಗಳ ಯಾನೇನೆ ಬಳ್ಪುಡ್ದು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದಳೆ ಬಳ್ಪಂದು 11 ಗಂಟೆ ಆಯ್ತನೈತೆ 11 ಗಂಟೆಗೆ ನಾನು ಸ್ಟಾರ್ಟ್ ಮಾಡ್ತೊಂದಳೆ ಏನು ಬಳ್ಪುಗೆ ಚೂರು ಸೊಪ್ಪು ಪುರ ಬಡಿತೀನಿ ಚೂರು ಸೊಪ್ಪು ಕಟ್ ಮಾಡ್ಕೊಂಡು ಸೊಪ್ಪು ಪುರ ಅದೇ ತಂದು ಬರ್ತದೆ ತೋರಿಸ್ಬೇನಿಗ್ಲಿಗೇನು ಸೊಪ್ಪು ಇನ್ನು ಪೂರ ಒಂಜಿ ಮರಕ್ಕು ಪಾಡೋನ್ಗ ಕೊತ್ತಂಬರಿ ಸೊಪ್ಪು ಸೋಕು ಫ್ರೆಶ್ ಅದುಂಡು ಬುಕ್ಕದಾಯ್ತು ಸೊಪ್ಪು ಉಂಡು ನೆಟ್ಟು ವಾವ್ ಪಾಲಕ್ ಸೊಪ್ಪುಂಡು ತೋಜನ ತಿನ್ನಲಿಕ್ಕೆ ಪಾಲಕ್ ಸೊಪ್ಪುಂಡು ಬರ್ತದೆ ದಂಟು ಸೊಪ್ಪುಂಡು ಇದಾಯ್ತು ಎತ್ತೆಲ್ಲ ಬಜಿ ಸೊಪ್ಪುಡೆ ಸರಿ ಇತ್ತು ಸೊಪ್ಪುಂಡು ಏತು ಸೊಪ್ಪುಂಡು ಸರಿ ಈತು ಸೊಪ್ಪುಂಡು అయితే ಈ ಸೊಪ್ಪನ್ನು ಪೂರ ಕ್ಲೀನ್ ಮಾಡ್ತಾ ನೋಡ್ಯಾನ ಈ ಸೊಪ್ಪು ಕ್ಲೀನ್ ಮಾಡ್ತದಾನಾಗನೇ ಸುಮಾರು ಕೊಡ್ತಾಪಣೆ ಇಂಕೆ ಇಲ್ಲಿ ಪೂರ ತೊಲೆ ಇಂಚ ಉಂಡು ಥರ ಉಂಡು ಮತ್ತು ಕ್ಲೀನ್ ಮಾಡ್ತದೆ ಫಸ್ಟ್ ಸೊಪ್ಪನ್ನು ಪೂರ ಕ್ಲೀನ್ ಮಾಡ್ತದೆ ಇಡೋನ್ಗ ತೋರಿಸ್ಬೋನಿಗ್ಲಿಗೇನೆ ನೀ ಕೊಡೆ ರಾತ್ರಿ ನಂಜಿ ಎಣ್ಣೆ ಮಂತಿತ್ತೈತೆ ತರಕ್ಕೆ ಆಯಿಲ್ ನಿಗ್ಲಿಗೆ ತೋರಿಸ್ಬೋಬೇನು ತೂಕ ಅವು ಆ ಥರ ತೋರಿಸ್ಬೋಬೇಲಿ ಎಣ್ಣೆ ತುಲೇನು ರಾತ್ರಿ ಮಂತದ ಎಣ್ಣೆಂದು ತೋರಿಸ್ಬೋಬೆ ಈತ್ ಶೋಕದ ಕಲರ್ ಬರ್ತದಂತಲಿ నేను ಪುರ್ಲು ಅರಿತೋ ನೋಡು ಪುರ್ಲು ಅರಿತೊಂದು ಆಯ್ನಿಡೋಕೆ ಎಣ್ಣೆಗ್ಲೆ ತೋರಿಸ್ಬೋಬೆ ಇಲ್ಲದ ಬೆಲ್ಲದ ಅಲ್ಲ 10 ಜನ ಅಲ್ಲ ಕ್ಲೀನಿಂಗ್ ಮಂತದ ಜನ ಇದು ಮನ್ಪೂಡು ಕ್ಲೀನಿಂಗ್ ಪೂರ ಮಂತದ ಆಯ್ನಿಡ್ಬೇಕು ಎಣ್ಣೆಗ್ಲೆ ಹೆಂಗೆ ಬುಕ್ ಹತ್ತಿಕ್ಬೇನು ಬುಕ್ಕ ಮಂತೆಲ್ಲಿಂಚ ಉಳ್ಳಾರು ಆಯ್ತು ಗೊತ್ತಿ ಸೊಪ್ಪು ಕ್ಲೀನ್ ಮಾಡ್ತೊಂಡುಲ್ಲ ಏನು ಕೊತ್ತಂಬರಿ ಸೊಪ್ಪು ಪೂರ ಕ್ಲೀನ್ ಮಾಡ್ತದ ಏನಿಡೋಕ ಎಣ್ಣೆಗ್ಲೆಗೆ ತಿಕ್ಕಿದೆ ನೆಕ್ಸ್ಟ್ ಎಂತ ಆಯ್ತು ಮಂತ್ರಿಂದ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಭಾರಿ ಸೋಕೊಂಡು ಇಡೀ ಲತ್ತ ಅದು ಸೋಕೊಂಡು ಈ ಥರ ಸೊಪ್ಪು ಕೊಂತದ್ದು ಕ್ಲೀನ್ ಮಾಡ್ತದ್ದು ಇಡೋಣ ನಮಗೆ ವಾರ ಪೂರ್ತಿ ಅಡುಗೆ ಒಂಥರ ಈಸಿ ಹಾಕ್ಬಿಡೈತೆ ಅದಕ್ಕೋಸ್ಕರ ಎಣ್ಣೆ ಥರ ರೆಡಿ ಮಾಡ್ತದ್ದು
తీడండి ನಾನಿನ್ನು ಸೊಪ್ಪು ಕ್ಲೀನ್ ಮಂತೊಂದೆ ನಿಗ್ಲಡೆ ಚೂರು ಪಾತಿರ್ಗಂದು రెండు సొప్పు క్లీన్ మంతొందే ಇಳೆ ಮಂತೊಂದೆ ನಿಗ್ಲಡೆ ಚೂರು ಪಾತಿರ್ಗಂದು ಯಾನಂಜಿ 2 ತಿಂಗಳಂಡು ಯೂಟ್ಯೂಬ್ ಸ್ಟಾರ್ಟ್ ಮಂತದ್ದು ಅಂದ್ರೆ ಬ್ಲಾಗ್ ಚಾನಲ್ ಸ್ಟಾರ್ಟ್ ಮಂತದ್ದು 2 ತಿಂಗಳಂಡು 2 ತಿಂಗಳಡೆ ನಾನು ಮಧ್ಯೆ ಮಧ್ಯೆ ಒಂಜೊಂಜಿ ವೀಡಿಯೋಸ್ ಪಾಡ್ದೆ ಜಾಸ್ತಿ ಪಾಡ್ದಜಿ ಹೆಂಗೆ ಒಂದು ಹೊಸ ಅನುಭವತೆ ಇರ್ತದೆ ಅಲ್ಲೆಲ್ಲ ಶೂಟ್ ಮಂತ ನೋಡು ಪ್ರತಿ ಒಂಜಿಲ ಉಳ್ಪೋಡು ಶೂಟ್ ಮಾಡ್ಪೋಡು ಅಂದ್ರೆ ಮಾಡ್ಪೋಡಕೊಂಡು అంటే యాను ప్రతి ಒಂಜಿ ಪೂರ ಪಾಡ್ತಿಜಿ ಪನಿ ಪನಿತ್ತೆ ಪಾಡೊಂದುಲ್ಲೇನೆ ದಾಯನ ಸ್ಟಾರ್ಟಿಂಗ್ ಅದೇ ಇಂಕ ಇಲ್ಲದ ಬೇಲೆ ಮಂತೊನ್ನೇನ ಒಂದು ಶೂಟ್ ಮಂತೊನ್ನೇನ ನನ್ಪಡ ಒಂಜಿ ಇಂದು ಹಾಕೊಂಡು ಕಷ್ಟ ಹಾಕೊಂಡು ಹೇಳ್ತದೆ ಏನು ಪನಿ ಪನಿತ್ತೆ ಅಲ್ಲಲ್ಲಿ ಚೂರು ಚೂರು ದೋಸ್ಕೊಂಡುಲ್ಲೇನೆ ಪೂರ ಮನ್ಪೋಡುಂದಂಡ ಒಂಜಿ ಸುಮಾರು ಕೊಡ್ತಾ ಹಾಕೊಂಡು ಹೇಳ್ತದೆ ಏನು ಪನಿ ಪನಿತ್ತೆ ಮಂತೊಂದುಲ್ಲೇನೆ ಅಂಚನೆ ವೀಡಿಯೋ ಮಂತೊಂದು ಶೂಟ್ ಮಂತೊಂದು ಎಡಿಟಿಂಗ್ ಮಂತೊಂದು ಪ್ರತಿ ಒಂಜಿ ಕೆಲಸ ಎಲ್ಲ ನಮ್ಮನೆ ಮಂತೊಂಡು ಹೇಳ್ತದ್ದು ಚೂರು ರಿಸ್ಕ್ ಉಂಡು ಕಷ್ಟ ಇತ್ತಲ್ಲ ನಮ್ಮ ಯೂಟ್ಯೂಬ್ ಮನ್ಪೋಲಿ ಈಸಿ ಅದು ಇಲ್ಲಲ್ಲಿ ಮನೆ ಪಂದಿಪ್ಪುನಗ್ಲಿಗೆ ಅವಡು ಈ ಒಂಜಿ ಕೆಲಸನ ನಮ್ಮ ಕೈಪಾಡೋಲಿ ದಾಯನ ಮನ್ಪಿದೇ ಪೋದು ದಾಲ ಮನ್ಪುಜತೆ ಇಲ್ಲಲ್ಲೇ ಮಂತೊಂದು ಮನ್ಪೈತೆ ಹೇಳ್ತದ್ದು ನಮ್ಮ ಮನ್ಪೋಲಿ ಮಂತಲ್ಲ ಕೆಲವು ಸತಿ ನಮ್ಮ ಇತ್ತು ಕಷ್ಟಪಟ್ಟದು ವಿಡಿಯೋ ಶೂಟ್ ಮಂತದ್ದು ಏನು ಎಡಿಟಿಂಗ್ ಮಂತದ್ದು ಪೂರ ಪಾಡ್ದು ಕೆಲವು ಸತಿ ವ್ಯೂಸೇ ಬರ್ಪುಜಿ ಆಯ್ತು ಮನ್ಪುನಿ ಪಳ್ಳೇನಿಗ್ಲಿ ತಾಲ ಮನ್ಪಿರಪುಜಿ ಬೇಜಾರು ಹಾಕೊಂಡು ಏನಿತ್ತು ಕಷ್ಟಪಟ್ಟದು ಒಂಜಿ ವೀಡಿಯೋ ಶೂಟ್ ಮಂತದ್ದು ಪಾಡಿ ಆಯ್ತಾ ವ್ಯೂಸ್ ಬತ್ತಜಾತ ಅಂದು ಏತು ಬೇಜಾರು ಹಾಕೊಂಡು ಬತ್ತಿ ಎಂಕಂತೂ ಜಿಂಜ ಬೇಜಾರು ಹಾಕೊಂಡು ವ್ಯೂಸ್ ಬತ್ತಿಜಿಂದ ಜಿಂಜ ಬೇಜಾರು ಹಾಕೊಂಡು ఆయన సబ్స్క్రైబర్లు ಬರ್ಪುಜೀರು ವೀಡಿಯೋ ಪೂರ ತೂಪೇರು ಅಂಡ ಸಬ್ಸ್ಕ್ರೈಬ್ ಮಾತ್ರ ಬರ್ಪುಜೀರು ನೈಸ್ ದಾಯ್ತು ಪಂಡ್ಪಾರು ನಿಗ್ಲಿ ವೀಡಿಯೋ ತೂಪಿನ ಇಂಕ್ಲೆ ಗೊತ್ತಾಪುಣ ನಿಗ್ಲಿ ವೀಡಿಯೋ ತೂವೊಂದುಳ್ಳಾರು ಅಂಡ ಸಬ್ಸ್ಕ್ರೈಬ್ ಅಂತ ಒಂಜರು ಪ್ಲೀಸ್ ಈಗ ದಯವಿಡ್ದು ಸಬ್ಸ್ಕ್ರೈಬ್ ಮಂತೊಂದು ತೂಲಿ ವೀಡಿಯೋ ಅವೇ ಮರ್ಪೊಡ್ಚಿ ಸಬ್ಸ್ಕ್ರೈಬ್ ಮನ್ಪುಣೇನು ಮಾತ್ರ ಮರ್ಪೊಡ್ಚಿ ದಯವಿಡ್ದು ಸಬ್ಸ್ಕ್ರೈಬ್ ಮಂತೊಂದು ತೂಲಿ ಸಪೋರ್ಟ್ ಮನ್ಪುಲಿ ಇಲ್ಲಿ ಸೊಪ್ಪುಲ ಕ್ಲೀನ್ ಆಂಡೆ ನೀವು ಸೊಪ್ಪು ಕ್ಲೀನ್ ಮಂತು ನಿಂಗಲ್ಡ ಪಾತಿರಂದ್ರೆ ಟೈಮ್ ವೇಸ್ಟ್ ಆಂಡ ಇಜ್ಜೈತಿ ತಾರೈತೆ ಮರುತ್ತಲ್ಲಿ ತುಂಬಲ್ಲ ತಾರೈತೆ ಮರ ಉಂಡುಗಳ కొట్టుకురా చెడుదాండి పొలంలో మంచిది గిడ పడతావు వేసి తోసిపోయినట్లకి పూర ಕೆಂಪಾಗಿ ಪರಂದುತ್ತಂడి ಇಂಕೆಲ್ಲ ಕಾಯಿ ಮುಂಚೆ ಯೂಸ್ ಮಾಡ್ಪೂಜ ಐಕೆ ಹಚ್ಚಿನ ಬಿಡ್ತೀನಿ ಪರಂದಾಡದು ಕೊಂಟುಪುರ ಆಚಿಡ್ದಾಂಡು ದೊಂಬಲ ಇಜ್ಜಿ ಓಡ್ ಉಣ್ಗುಂಡ ಇಜ್ಜಂದು ಗೊತ್ತಿಜ್ಜಿ ತೇನ್ಮಲ ಮಧ್ಯಾಹ್ನದಿತ್ತು ಅಡುಗೆ ರೆಡಿ ಮಂತೊಂದುಳ್ಳೆ ಮುಳ್ಳೇನು ಟೊಮೆಟೊ ನೈಸ್ ಮುಳ್ಳಿ ಎಂದಾಯ್ತದೆ ಒಂದು ಬೇಳೆದಿತ್ತು ಒಂದು ಈ ಬೇಳೆದು ಆಯ್ತು ಬೇಳೆ ಅನ್ಕೊಂಡು ದವರೆ ಬೇಳೆ ಅನ್ಕೊಂಡು ಪೀರ್ಕನ್ನಡ ಪುಳಿ ಇದ್ದಂದೆ ಬೇಳೆ ಟೊಮೆಟೊ ಮುಖ ಬೆಳ್ಳುಳ್ಳಿ ನೀರುಳ್ಳಿ ತೋರಿಸ್ಬೇಕಲೆ ಮುಳಿಯನ ಸೊಪ್ಪನ್ನು ದೆಕ್ಕದು ಈ ಥರ ದೆಕ್ಕದು ಜಿನಲ್ಲ ನೀರು ಮೈತದು ಪನಿಪುರದ ಅಂಚನೆ ದೀಡ್ದೆ ಉಪ್ಪು ಪಾಡ್ದು ಏನೋ ಅಂಚನೆ ದೀಡ್ದಿಪ್ಪಿ ಅಂತ ಬರ್ತು ಅವು ದನ ಪಂಡ್ಕೊಂಡು ಇಟ್ಟಿತ್ತು ನಾವು ಎಲ್ಲೆಲ್ಲಿ ಪುರಿ ನಮಗೆ ಕಣ್ಣು ಮೇಲೆ ತೋಜಿಂದಾಂಡ ಆ ಥರ ಪುರಿ ಕುಲ್ಬರ ಸಹಿತ ಹೋಯ್ಟಪ್ಪ ಅದಕ್ಕೋಸ್ಕರ ಏನು ಮಂತ ನೀರು ಪಡ್ದು ಇಡ್ದೆ ಒಂಜಿ ಪನಿ ಪಡ್ದು ಒಂಜಿ 1/4 ಗಂಟೆ ಅಂಡ್ಲ ಅಂಚನೆ ದೀಡೋಡು ನಮ್ಮ ಉಪ್ಪುಡು ಸೊಪ್ಪುನು ಉಪ್ಪುಡು ನೀರು ಪಡ್ದು ದಿಕ್ಕೋಡು ಸೊಕ್ಕಪ್ಪುಲ್ಪಗ ನೀರುಳ್ಳಿಲ ಬೆಳ್ಳುಳ್ಳಿ ಇತ್ತು ಪಾಡ್ಪೆ ದಾಂಡ ಬೇಳೆ ಜಾಸ್ತಿ ಪಡ್ನಕ್ಕೆ ಏನು ಬೆಳ್ಳುಳ್ಳಿ ಚೂರು ಜಾಸ್ತಿ ಪಾಡೋನ್ಬೆ ಹಿಡ್ದದು
ಹಿಡ್ದದು ಮತ್ತು ಐತೆ ಪೂರ ಅಡುಗೆ ಮಂತನ್ ಮೇನು ಬೇಕು ಅಡುಗೆ ಮಂತದ್ದು ಮುಖ್ಯ ಅನ್ನಿಗ್ಲಿಗೆ ತಿಕ್ಕಬೆ ತುಳಿ ಎಣ್ಣೆ ರೆಡಿ ಆಗ್ತಾನೆ ಎಣ್ಣೆ ಪೊರ್ಲು ಇತ್ತು ಅರಿತವನ್ಗ ನಮ್ಮ ಈ ಎಣ್ಣೆಯನ್ನು ಒಂಜಿ ವಾರಡು 2 ಸರ್ತಿ ತರಕೆ ಪಾಡ್ದು ಪೊರ್ಲು ಮಸಾಜ್ ಮಾಡ್ಪೋಡು ಈ ಥರ ನಿಗ್ಲು ಮಂತೊಂದು ಬತ್ತನೆ ಎಂಡ ನಿಗ್ಲಿನ ಕುಜಲ ಉದ್ದವಾದ ದಪ್ಪ ಅದು ಬೆಳಿಪುಂಡು ಅದಕ್ಕೆ ನೆಕ್ಸ್ಟ್ ಬತ್ತದು ಕುಜಲು ಕಪ್ಪ ಹಾಪುಂಡು ಡ್ಯಾಂಡ್ರಫ್ ಇಪ್ಪುಜಿ ಆಡ ಕುಜಲ್ಡು ಈ ಎಣ್ಣೆನ ಪಾಡ್ದು ಪೂರ್ತಿ ನೈಟ್ ಪೂರ್ತಿ ಜರ್ಪೆರ ಅಂದು ಒಂಜಿ 2 ಅವರ್ ಅಂಡ್ಲ ನಿಗ್ಲಿನ ತರಟಿ ಈ ಎಣ್ಣೆ ಇಪ್ಪೋಡು ಹಿಡಿದ ಬುಕ್ಕ ನಿಗ್ಲು ಮಾಮೂಲಿ ವಾ ಶ್ಯಾಂಪು ಪಾಡ್ದು ದಿಕ್ಕಬರ್ ಆ ಶ್ಯಾಂಪೂನ ಉಪಯೋಗಿಸೊಂದು ಪುರ್ಲು ತರೆ ದಿಕ್ಕೋ ನೋಡು ಬುಕ್ಕ ನಿಗ್ಲು ತರೆಕ್ ಮೀನಾಗ ಮಾತ್ರ ಈ ಎಣ್ಣೆ ಪಾಡೋಡು ಪೂರ್ತಿ ದಿನ ಪೂರ್ತಿ ನಿಗ್ಲು ಎಣ್ಣೆ ಪಾಡ್ದು ಅಂಚನೆ ಇಪ್ಪೆರ ಅಂದು ಒಂಜಿ 2-3 ದಿನ ಅಂಚನೆ ತರೆ ದೆಕ್ಕಂದು ಇಪ್ಪೆರ ಅಂದು ಎಣ್ಣೆ ಪಾಡ್ದು ಪುರ್ಲು ಮಸಾಜ್ ಮಂತದ್ದು ಒಂಜಿ 2-3 ಗಂಟೆ ಅಂಚನೆ ಬಿಡ್ದು ಬುಕ್ಕ ನಿಗ್ಲು ತರೆ ದಿಕ್ಕೋ ನೋಡಿ ಈ ಥರ ಮನ್ಪುಂಡದು ಕುಜಾಲಂತೂ ಕಪ್ಪ ಹಾಕೊಂಡು ಸೋಕು ಬೆಳಿಪುಂಡು ನಿಗ್ಲು ಟ್ರೈ ಮನ್ಪುಳಿ ಒಂಜಿ ಆಜಿ ತಿಂಗೊಲಂಡ್ಲ ನೆನ್ನೆ ನಿಗ್ಲು ಮಂತದ್ದು ತೂಲೆ ಯಾನು ರೆಗ್ಯುಲರ್ ಅದೊಂದು ಎಣ್ಣೆನ ಉಪಯೋಗಿಸೋಣ ಅದಕ್ಕೋಸ್ಕರ ಯಾನು ಈ ಒಂಜಿ ವೀಡಿಯೋ ಮಂತದ್ದು ಪಾಡಿದೆ ಇದು ವೀಡಿಯೋ ಈ ಕಲರ್ ತೋಜುಂಡು ಅದು ನಿಗ್ಲು ಇಂಚಿ ತೂಣಾಗ ಒಂಚೂರು ಗ್ರೀನ್ ಕಲರ್ ಬರ್ಪುಂಡು ಈ ಎಣ್ಣೆನ ಪೂರ ಯಾನ ಒಂಜಿ ಬಾಟ್ಲಿಗೆ ಜಿಂಜದು ಇಡೋನ್ಪೆ ಈ ಎಣ್ಣೆ ಬತ್ತದ ಇಂಕ್ಲಿಗೆ ಒಂಜಿ ತಿಂಗೊಲ್ಗೆ ಹಾಪುಂಡು ಈ ಎಣ್ಣೆ ತುಲಿ ಈ ಥರ ಸ್ಟೋರ್ ಮಂತದ್ದು ದೀಟು ನೋಡು ನಿಗ್ಲು ನೆನು ಪಾಡ್ನಾಗ ಒಂದು ಡಬಲ್ ಬಾಯಿಲ್ ಮಂತದ್ದು ಚೂರು ಬಿಚ್ಚ ಮಂತದ್ದು ನಿಗ್ಲು ತರಕ್ಕೆ ಪಾಡೋನ್ಲೆ ಒರಿದಿತ್ತನ ಇಲ್ಲ ನಮ್ಮ ಪೊರ್ಲು ಇಂಚ ಪುಂಟುದು ನೆನ್ನಂಜು ಬಾಟ್ಲಿಗೆ ಜಿಂಜ ತೀಡೋನ್ಗ ಇತ್ತೆ ಯಾನ ಮುಲ್ಲು ಕಜ್ಪುಗುಲು ರೆಡಿ ಮಂತೊಂದುಲೆ ಪೊರ್ಲು ನೆನ್ನೆ ಈ ಥರ ಮತ್ತದು ದಿತ್ತೋನ್ಗ ಕಜ್ಪು ಒಂಜಿ ಒಗ್ಗರಣೆ ಕೊರೊಂದುಳ್ಳೆ ಏನಿತ್ತೆ ಇತ್ತೆ ಮುಲಿಯನ ಮುದ್ದೆ ಮಂತೊಂದೆ ಸೊಪ್ಪುದ ಕಜ್ಪುಲ ಹಾಂಡು ಸೊಪ್ಪುದ ಕಜ್ಪುಲ ಮುದ್ದೆಲ ಮಂತೊಂದು ಕೆತ್ತಿ ಆಮ್ಲೆಟ್ಲ ಮಂತೊಂದೆ ಮಧ್ಯಾಹ್ನದ ಊಟ ಎನ್ನ ಮುಲು ಮುಗಿತೊಂದೆ ಬಲಿ ಮಂತೆಲ್ಲ ವಣ್ಸ್ ಮನ್ಪುಗ ಇತ್ತೆ ವಣ್ಸ್ಪುರ ಹಾಂಡು ವಣ್ಸ್ಪುರ ಐನಡ್ದಕ್ಕ ಏನು ಚೂರು ರೆಸ್ಟ್ ಮಂತೊಂದುಲ್ಲೆ ಇನ್ನಿತ್ತೆ ವಿಡಿಯೋನು ಏನು ಇಡಿಗೆ ಎಂಡ್ ಮನ್ಪೆ ನೆಕ್ಸ್ಟ್ ವಿಡಿಯೋದೊಟ್ಟಿಗೆ ತೂಕ ಅದೊಟ್ಟಿಗೆ ಮಾತಿರಿಕ್ಲ ಬಾಯ್.